ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಪೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ. ಬಿ ಏಪ ಬರ್ರೆ ಬಂತೆ ಮಾರೆ, ಇತನ ಇರಲ್ಲ ಬೈಜಿ ಓಲ್ಲೆ ಮಾರೆ. ಬಿ ಹಾಂ ಆಯ್ ಬೊಕ್ಕೊಂಜಿ ಎಂಟ್ರಿ ಮ್ಯೂಸಿಕ್ ಇಜ್ಜಂದ ಆಯ್ ಬರ್ಪುಜಿ ಚಕ್. ಯಾನ್ ಬನ್ನಾಗ ದಾದ ಬಣ್ಣಿ? ಅವೇ ಈ ಎಂಟ್ರಿ ಮ್ಯೂಸಿಕ್ ಇಜ್ಜಂದ ಬರ್ಪುಜಾತ. ಎಂಟ್ರಿ ಮ್ಯೂಸಿಕ್ ಇಜ್ಜಂದೆ ಬರ್ಪುಜ ಅಂದ? ಹಾ. ಬೊಕ ಆಯದಾಯ ಕುಲ್ದಿನ ಅವಳು ಆಯಾಗಲ ಕೊರ್ಪು ದಾದ ಮಾರ, ಈ ನಮ್ನ ಅಡಿಮೇಲೆ ಆತೀನಿ. ಮಂಡೆ ಬೆಚ್ಚ ಆಪುಣು ಮಾರ. ಮಂಡೆ ಬೆಚ್ಚ ಆಣದಾನ ಆಯ್ಕೆ ಚೌಳಿರ್ ಮೈ. ಇಂಚಿನ ಮಂಡೆ ಬೆಚ್ಚ எனக்கு ಚೌಳಿ ಮೈ ಬೇರೆ ಬನ್ನಿ ತಂಚತ್ತು. ಬೊಕ ಟೆನ್ಷನ್ ಆಪುಂಡು ಬಂದೆ ಟೆನ್ಷನ್ ಎನ್ನ ಬೊಡಿದಿ ಗುಂಡತ. ಓ, ಒಂಜಿ ನಿಮಿಷ. Hello, K M ಸಿಯಾ? ಒಂಜಿ ನೂತೆನ್ಮ ಆಂಬುಲೆನ್ಸ್ ತರ್ಪಾಲೆ. ನೂತೇನ್ಮ ಆಂಬುಲೆನ್ಸ್ ದಾಯ ಒಂಜಿ ಆವುಜ. ನೂತೆನ್ಮ ಅಂದ್ ಬರೆತಿಜ ಆಯ್ತು. ಇತ್ತೆ ಆಂಬುಲೆನ್ಸ್ ದಾಯಗ್? ಬೊಡೆದಿಗೆ ಸೀರಿಯಸ್ ಆತ. ಏರ್ ಪನ್ನಿ ಮಾರೆ, ಬೊಡಿದಿಗೆ ಸೀರಿಯಸ್ ಉಂದು. ಅತ್ತ? ಬೊಡಿದಿಗೆ ಸೀರಿಯಸ್ ಅತ್ತು ಮಾರ. ಒಂಜಿ ನಿಮಿಷ, ಆಯನ ಬೊಡೆದಿಗೆ ಸನ್ನಿಲ ಮೀರ್ತಿಚಿಗೆ ಸರಿ ಇಲ್ಲ ಲಾಲು ಅವ್ ಬೊಡ್ಚಿ ಬರ್ಪನ ಬೊಡ್ಚಿ ಅವೇ. ದಾಯ ಅಮತಾರ ಮಲ್ಪ. ಒಕ್ಕ ದಾದ ಮಾರೆ, ಮಂಡೆ ಬೆಚ್ಚದಾದೆ. ಇಂಜಿನ ಗೊತ್ತುನಾ? ಎನ್ನ ಬೊಡಿದಿ ಮೂಲುಪುಣತ ಓಮಂಡುಪುಣತ. ಛೇ, ಕುಂಟಿಜ್ಜ ಮಾರೆ. ಕೋಮನ್ ಅತ್ತು ಮಾರೆ, ಓ. ಬೊಕ? Oman Dubai country ಮಾರೆ. Oman Gulf country. ಅಲ್ಪ ಪುಣತ. ಆಲಿತೆ ಸುಮಾರು ವರ್ಷ ಆಯ್ತು ಪೋದು. ಸರಿ. ಆಲಿತೆ ನೀ ಬರ್ಪೆ ಬಾಣಂದುಲ್ಲ ಮಾರ. ಅಂದು ಮಾರೆ, ಆಲಿತೆ ಗಲ್ಫ್ ಕಂಟ್ರಿ ಟುಪ್ಪುನತ ಮಸ್ತ್ ವರ್ಷ ಹೊಡ್ತಕ್ಕ ಬರ್ಪಿನಿ, ನಿಕ್ಕು ಖುಷಿ ಆವಡು ಮಾರೆ. ಈ ಪೊರ್ಲುಡು ಎದ್ಕೋ ನೋಡು ಗೊತ್ತಾಂಡ, ಬನ್ನಗದ ಸೆಂಟ್ ಕನಪಲ್, ಡ್ರೆಸ್ ಕನಪಲ್, ಚಾಕ್ಲೇಟ್ ಕನಪಲ್, ಪೂರ ಕನಪಲ್. ಬೊಕ ಮಸ್ತ್ ವರ್ಷೊಡ್ದೊಕ್ಕ ನಿಕ್ಕಲು ಒಟ್ಟಾಪಿನಿ, ನಿಕ್ಕಲು ಮೋನೆ ಮೋನೆ ತೂಪಿನಿ. ಅಂದು. ಬೆಡ್ ಗಿಂಚ ಪೂ ಬಿರ್ಕುನಿ ಐಡ್ದು ಬೊಕ್ಕ. ಐಡ್ದೊಕ್ಕ ಅವತ್ತು. ಬೊಕ? ಆಲ್ ಬರ್ಪಲ್ ಬಂದು ಹಿಂಗೆ ಕೆಕ್ಕಿಲ್ಗೆ ಬೈದ್ರು ಮಾರ. ಬೇತೇನ್ ಮಿನಿ ತೂತನ? ಏ, ಇತ್ತ. ನಾನು ನಂಬೇರ ಪೂಜಿ ಮಾರ. ಏ, ಇಜ್ಜಿ ಮಾರ. ಈ ಮೂಜಿ ಟೀ ಮುಡುಲ್ಲ. ಮೂಜಿ ಟೀ ಮುಡಿತ್ತಿನ ಮಾರ. ನಾನು ನಂಬೇರ ಪೂಜಿ. ಮೂಜೆಟಿಗೆ ಒಂಜೆ ಟೀ ಮುಡುಪುನಿ ನಾನು. ಒಂಜೆಟ್ ಮೂಜಿಜ್ಜ. ಎಂಚಿನ ಅಂಚತ್ತು ವಿಷಯದಾದ ಗೊತ್ತನ, ಮುರಾಣಿ ಫೋನ್ ಮಂತಾಲ್ they ಎಂಕ್ ಅರವಿಂದ್ ಬೋಳಾರ್ ಪಂಡ ಮಸ್ತ್ ಇಷ್ಟ. ಎಂಕ್ ಅರವಿಂದ್ ಬೋಳಾರ್ ಪಂಡ ಏರೆಗ್ ಇಷ್ಟ ಇಜ್ಜಿ? ಅಂದ್. ಮಾತೆರೆಗ್ಲ ಇಷ್ಟ. ಅಂದ್. ಆರ್ ತುಳು ರಂಗ ಭೂಮಿದ ಬೊಕ ಚಲನಚಿತ್ರ ರಂಗದ ಮಾತ ಅಭಿಮಾನಿಗಳನ್ನು ಕೆರಳಿಸಿದ್ದಾರೆ. ಅಂದ್. ಮಾತೆಲ್ಲ ಅಭಿಮಾನಿಲು ಉಲ್ಲೇರ್. ಅಂದ್. ಅಂದ್. ಅಂಚ ಮಸ್ತ್ ಇಷ್ಟ ಪಂಡಲ್, ಐಕೆ ಆ ದೆತ್ತಿ ಬೈಗೆ ಪಂದು ಪೋತೀನಿ ಮಾರೆ. ಎಂಜಿನ? ಅರವಿಂದ್ ಬೋಳಾರ್ಲ ಯಾನ್ಲ ಕ್ಲಾಸ್ಮೇಟ್. ಅತ ನಿನ್ನ ಪ್ರಾಯ ಓಲು, ಅರ್ನ ಪ್ರಾಯ ಓಲು ಮಾರೆ, ಕ್ಲಾಸ್ಮೇಟ್ ಇಂದು ಪಂತತ ಸ್ವಯೇಜ್ಜೆ. ಬೊಕ್ಕ ತಿರ್ಗೆ. ಆ ಅರವಿಂದ್ ಬೋಳಾರ್ನ ತಿರ್ಗಾಯನ? ಅಂಚತ್ತು. ಬೊಕ? ಯಾನ್ ಬೊಕ್ಕ ಪಂಡೆ, ಯಾನ್ಲ ಆರ್ಲ ಕ್ಲೋಸ್ ಫ್ರೆಂಡ್. ಆ ಚೆಂಗಾಯಿ. ಅವಲೆ ತಿಕ್ಕದು ಬುರ್ತೀನಿ ಯಾನ್. ದಾನೆ? ಆಲ್ ಪಣ್ಯತ. ಈರ್ನ ಕ್ಲೋಸ್ ಫ್ರೆಂಡ್ ಅತೆ, ಯಾನೆಲ್ಲ ಊರು ಬನ್ನಗ ಅರೆ ನೀರು ಇಲ್ಲಡೆ ಲೆಪ್ಪೊಡು. ಅತ್ತ ಅರೆ ನಿತ್ತೆ ಇಲ್ಲ ಲೆಪ್ಪೋಡ? ಇಲ್ಲಡೆ ಲೆಪ್ಪೊಡು. I ಕೆನಂದ ಎಲ್ಲ ಇದ್ದೀನಿ ಮಾರೆ. ಯಾನ್ ಅಲೆಗ್ ಪ್ರಾಮಿಸ್ ಮಲ್ದೆ ಎಂಬ್ಯಾ, ಯಾನ್ ಆಗ ಪ್ರಾಮಿಸ್ ಮಲ್ದೆ ಅಲೆಗ್. ಆ, ಆ. ನಿನ್ನಂದ ಲೇದಿನ ಗೊತ್ತುನಾ? ಈ ಒಂಜಿ ನಾಟಕದ ಕಲಾವಿದ ಆಯ್ತಾ? ಅಂದ್. ನಿಕ್ಕ ಮಾತಿರ್ನಲ್ಲ ಆಕ್ಟರ್ ನಕ್ಲ ಪೂರ ಪರಿಚಯ ಉಪ್ಪು ಬಂದ ನಿನ್ನ ಲೇದಿನ ಮಾರ, ಅಕ್ಲಿ ನಿಂದ ಪಂಡದ ಲೆಪ್ಪಾಗ ಅಂದ್. ಅರವಿಂದ್ ಬೋಳರ್ನ ದಾದ ಮಾರೆ, ಎಂಕ್ ಅರ್ನ ಪರಿಚಯ ಉಂಡು. ಅರೇಡ್ದೆ ಬೈದಿನತ ಪೂರ. ಅವಂದ್. ಇಂದ ಅರವಿಂದ್ ಬೋಳಾರ್, ನವೀನ್ ಪಡೀಲ್, ಭೋಜರಾಜ್ ವಾಮಂಜು, ಮಾತೆರ್ ಎಚ್ಚದೈ ಯಾನ್ಲ ಅರ್ನ ಕಾರ ಮೊದಲಿಡ್ದೆ ಬೈದಿನ. ನೀನ್ ಅಮ್ಮೇರ್ಲ ಅಲ್ತೆ ಬೈದಿನ. ಆ ಒತ್ತೊನ್ವೇನ್ ಆರ್ ಆರ್ ಬೈದಿನಟ್ಟಿ ಯಾನ್ ಉಲ್ಲೇನ್. ಅಂದ ಯಾನ್ ಅವೇ ತೂಪುನ್ ಮಾರ. ಒಲ್ಲ ಚಾನ್ಸ್ ಇತ್ತನ ಬರ್ಪೇಡ್ ಸಲ ಪೋಪುನ ಅಂದಾಜಿ ಪೋಯಿಂದಡಿ. ಅಮ್ಮ ಬುಡ್ಪನ? ಅವ್ ಏಟಿ ಮುಡಿ ಏತ್ ಏತ್ ಸರ್ತಿ. ಆರ್ಲೆತ್ತನ ಪೋಲ ಅವ. ಅವಿ ಕಲ್ಪೆರ ಮಸ್ತ್ ದಿಕ್ಕುನದ. ಅವು ಅವು ಯೂನಿವರ್ಸಿಟಿ ಮಾರೆ. ಅಂಚ. ಅಂಚ ಅಂಚ. ಅವು ಮಾರ. ಇಂದ ಮಾರೆ, ಅರವಿಂದ್ ಬೋಳಾರ್ಲ ಯಾನ್ಲ ಒಟ್ಟಿಗೆ ಒಂಜಿ ನಾಟಕ ಆಕ್ಟ್ ಮಲ್ಪೆರೆಗ್ ಒಂಜಿ ಪೋಜಿತ ಸಜಿಪಾಡು. ಆಣ ಆರ್ ಬೈಜೇರ್ ಮಾತ್ರ, ಅರೆ ಬಿಸಿ. ಅವು ನಾಟಕ ಗೊತ್ತುಂಡ? ಅವು. ಗರುಡ ಪುರಾಣ ಐಟೆನ ಮರಣಾಪಿನ ಮಾತ್ರ ಬಾಕಿತ್ತೀನಿ. ಹೌದು, ಹೇಗೆ? ಅವು ಸೂಪರ್ ಸೆಟ್ಟಿಂಗ್ ಮಲ್ತಿತ್ತೇನೆ. ಗರುಡ ಇಂಚ ರಾ ಒಂದ್ ಬರ್ಪಿನಿ. ಗರುಡದ ಪಾದದ ರೆಟೆ ಐಸ್ಕಾಂತ. ಉಚ್ಚು ಕರ್ಬದ. ಹಾ ಹಾ ಗರುಡ ರಾ ಒಂದ್ ಬರ್ಪಿನಿ, ಉಚ್ಚು ನಿಂಚ ಕೊನಪು. ಉಚ್ಚುರು ಬದಂಬೋಬಿನ್. ಪೋಪಿನ್. ಆಣಿ ನಾಟಕ ಪ್ರಾಕ್ಟೀಸ್ ಕೂಡ ಸೂಪರ್ ಆತನ. ನಾಟಕ ಅನಗ ಗರುಡೆ ರಾವ್ ಒಂದು ಬರ್ತಾನೆ, ರಾವ್ ಒಂದು ರಾವ್ ಒಂದು ರಾವ್ ಒಂದು ಬರ್ತೀನಿ. ಉಚ್ಚುನು ಕೊನೈನಿ. ಮೂಜಿ ಮೈಕ್ ಅನ್ಕೊನೈ. ಅವು ಮೈಕ್ ಅಂದ ಕೊನೈ. ಮೈಕ ಕರ್ಬದತ. ನಿಕ್ಕ ಅವು ಪ್ರಾಕ್ಟೀಸ್ ಅಂದಾಜ ಆಯ್ಜ ಮಾರ. ಪ್ರಾಕ್ಟೀಸ್ ಮೈಕ ದೀಪನ. ಅವಲ ಮಾರೆ ಏರಲ್ಲ ಉಲ್ಲೇರ ಮಾರೆ ಅಜ್ಜಿನ ಆರೇನ್ ಲೆಪ್ಡಾವ್ ಮಾರೆ ಅಂದ ಮಾರೆ ಅರವಿಂದ್ ಬೋಳರ್ ಆರು ಮಸ್ತ್ ಬಿಸಿ ಶೆಡ್ಯೂಲ್ ಮಾರೆ ಶೂಟಿಂಗ್ ಪೂರ ಒಪ್ಪುಂಡಾರು ఒకటి దాదా నేను బొడిది పండుగ అరవింద్ బోలర్ లెప్పుడా పంతాను ಮಲ್ಲೆಜ್ಜಿ ಅರ್ಲಕ ನಿಂಜಿ ಡೂಪ್ ಆರ್ಟಿಸ್ಟ್ ಉಲ್ಲೇರು ಎನ್ನ ಫ್ರೆಂಡ್ ಮುನ್ನೊಂದು ಶೋನಿಯಾನು ಸುಧಾರ್ತದೆ ಅಂದ ಬಕ ಪೆಟ್ಟು ಬುರ್ದಿಗೆ ಓ ಪೆಟ್ಟು ಬುರ್ದಿಗೆ ಸಾಮ ಬುರ್ದುಂಡು ಆನ ಮೂಲು ಬೂರಾನ್ ದಾಲಾಪುಜಿ ಎನ್ನ ಫ್ರೆಂಡ್ ಉಲ್ಲೇರು ಆರ್ ಪೊರ್ಬುಲ್ನ ಇಲ್ಲಲ್ ಕಲ್ಲು ಕೆತ್ತೊಂದು ಅಂದ ಕಲ್ಲು ಕೆತ್ತನ ರಾಗವಿ same Arvind Bolar same same ದೇವರ ಬರ್ರೆ ಬನ್ನಿ ಅವರು ಬರೆ ಬನ್ನಡ ಬರ್ರೆ ದಾಯ ಬಂಡ ಆಯ್ತಾ ಅರೆ ನಮ್ಮ ಟ್ರೈನ್ ಮನ್ಪೋಚಾ ಟ್ರೈನ್ ಮನ್ಪೋಡು ಬಡ್ದಿ ಬಣ್ಣ ಡೌಟ್ ಬರ್ರೆ ಅಲ್ಲಿ ಸರಿ ಸರಿ ಲೆಪಡ ಅವ ಅವ ನೇವ ರಾಘವಣ್ಣ ಬಲೆ Bolaru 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 no, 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 no. Bolaru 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 ಒಲ್ಪ ಪೋಂಡಲ ಒಲ್ಪ ತುಂಡಲ ಒಲ್ಪ ಪೋಂಡಲ ನಾ ಎಕ್ಸ್ಟ್ರಾ ಡೈಲಾಗ್ ಪಾಡೊಚ್ಚಿ ದುಮ್ಮೆ ನರ್ವಸ್ ಕಲಾವಿದೆ ಈ ಈ ಪಂಡದು ಕೊರ್ನಲ ತಪ್ಪುನ್ ಮಾರೆ ಅತ್ಯ ಅರವಿಂದ್ ಬೋಲಾರ್ ಅಂಗಿ ದಾಲಜ್ಜ ಖಾಲಿ ಬೈರಸ್ ಬೈದೇರು ಅರವಿಂದ್ ಬೋಳಾರ್ ಆರ್ ಬೇತೆ ಜನ ಮಾರೆ ಇಂದು ಡೂಪ್ ಆರ್ಟಿಸ್ಟ್ ಮಾರೆ ಇಂದು ಕಲ್ಲು ಕೆತ್ತನ ರಾಗವಿ ಅವ ಹತ್ತು ಮಾರೆ ನಾನೊಲ ಇವ ಕಲ್ಲುಂಡ ಅವಳು ಕೆತ್ತೆರಗು ಒಣಸು ಸಮ್ಮತ ಆತಿಜಿ ಆತು ಬಕ್ಕಲ್ ಎತ್ತರತ್ತ ದಯಗೆ they ರಾಘವಣ್ಣ ದಾದ ಗೊತ್ತನೆ ಇರ್ ಮಂಡೆ ಬೆಚ್ಚ ಅನ್ಪರಲ್ಲಿ ಇತ್ತೆ ಮೇನ ಬೊಡಿದಿ ಬರ್ರೆ ಬರೀರ ಉಂಟು ಓಮ ನಡ್ದು ಗಲ್ಫ್ ದುಬೈ ಇರ್ದಿಯೇ ಗೊತ್ತಾಣದೆ ಗಲ್ಫ್ ಕಂಟ್ರಿ ಹಿಡಿದು ಬರ್ರೆ ಅರೆ ಅರವಿಂದ್ ಬೋಳರ್ ಪಂಡ ಮಸ್ತ್ ಇಷ್ಟ ಗೊತ್ತಾಣದೆ ಅರವಿಂದ್ ಬೋಲರ್ ಶ್ಯಾ ಅರವಿಂದ್ ಬೋಲರ್ ಮಂಡಿ ಇಂಕ್ಲ ಇಷ್ಟ ಏನನ್ ಏತು ಜನ ಅರವಿಂದ್ ಬೋಲರ್ ಇರು ಇರು ಅರವಿಂದ್ ಏತು ಖುಷಿಯೇ ಶ್ಯಾ ಏನನ್ 248 ಜನ ಸೆಲ್ಫಿ ಇದ್ದೀರಿ 248 ಜನ ಸೆಲ್ಫಿ ಇದ್ದೀರಿ ಆ ಫೋಟೋ ಬರೈತೆ ಉಂಡಾ ಡಿಲೀಟ್ ಆತನ ಹೌದೇ ಆ ಬೋಲರ್ ಹತ್ತಂದು ಗೊತ್ತಾಂಡಕ್ಲಿ they ಮರಳು ಕಟ್ರೆ ಬಲ್ಲಿ ಗೊತ್ತಾನತೆ ಇತ್ತೆ ಮೇನ ಬೊಡಿದಿ ಬಣ್ಣಾಗ ಉಂಡತೆ ಇರು ಅರವಿಂದ್ ಬೋಳರ್ಲಕ್ಕ ಮಲ್ಪೊಡಿರು ಇರ್ನ ಉಲೈ ಅರವಿಂದ್ ಬೋಳರ್ ಬರೋಡು ಅರವಿಂದ್ ಬೋಳರ್ ಇರ್ನ ಮೇಟ್ ಬರೋಡು ಇಂಕಿನೆ ಇಂಕಿನೆ ಅಂಚತ್ ಪರಕಾಯ ಪ್ರವೇಶ ಆವಡು ಗೊತ್ತಾಡ ಪೆಲಕಾಯ ಹತ್ತು ಪರಕಾಯ ಪ್ರವೇಶ ಬಣ್ಣ ಇನ್ವಾಲ್ವ್ಮೆಂಟ್ ಆವಡು ಗೊತ್ತಾಡ ಇತ್ತೆ ಆರ್ ಬರ್ಪರ್ ಬತ್ತಿ ಪೆಟ್ಟಿಗೆ ಅರವಿಂದ್ ಬೋಳರ್ನ ಬಗ್ಗೆ ಮಸ್ತ್ ಜನಕ್ಕೆ ಪೂರ ಗೊತ್ತುಂಡು ಅತ್ತೆ ಆರ್ನ ಮಗಲ್ನ ಮದ್ನೆ ಮಸ್ತ್ ಗ್ರ್ಯಾಂಡ್ ಮಲ್ದೇರ ಗೊತ್ತಾಂಡ ಅರ್ನ ಮಗಲ್ನ ಮದ್ನೆ ಓಲ್ ಮಂತಿರ ನೀರ್ ಕೇಂದ್ರ ಅಂದಂಡ ಇರ್ನ ಮಗಲ್ನ ಮದ್ನೆ ಓಲ್ ಮಂತಿರ ಇರ್ ದಾದ ಅನ್ಪಾರು ಬಿಕರ್ನಾಟಕ ಇರ್ನ ಮಗಲ್ನ ಮದ್ನೆ ಆತಿನಿ ಮಾರೆ ಅರವಿಂದ್ ಬೋಳರ್ನ ಮದ್ನೆ ಅರ್ನ ಮಗಲ್ನ ಮದ್ನೆ ಆತಿನಿ ಓಲುಂದು ಕೇಂಡ ಇರ್ T M pi ಹಾಲ್ ಪನಡು T M Pai hall T M Pai hall ಪನಡು ಪೆಚ್ಚು ಕಟ್ರೆ ಬಲ್ಲಿ ಒಕ್ಕದಾದ ಬಂಡ ಅರವಿಂದ್ ಬೋಳರ್ನ ಒಂಜಿ ಫೇಮಸ್ ಡೈಲಾಗ್ ಗೊತ್ತಾನೆ ಅವಿನ್ ಪುರಾಲ್ ಕೇನೋಲು ಅಪಗಿರ್ ಪನೋಡು ಗೊತ್ತಾನೆ ಓ ಉಂದಿಯೇರು ಐನ್ ಬಲ್ನ ಗಿಂಚವನು ಓ ಉಂದಿಯೇರು ಏರಿಯಾ ಸಾವ್ ಕರ್ಮ ಅಂಚ ಪಂಟ್ರ ಬಲ್ಲಿ ಓ ಉಂದಿಯೇರು ಆ ಟೈಮಿಂಗ್ ಉಂಡು ಗೊತ್ತಾನತೆ ಆ ಐದು ಪಕ್ಕ ಕೂಡ ಒಂಜಿ ಬಾರಿ ಫೇಮಸ್ ಡೈಲಾಗ್ ಉಂಡು ದಾಲ ಪಲ್ನೆ ಪುಷ್ಪಕ್ಕ ಇರ್ನ ಬೀಡಿ ವೈತಿಲಕ ಏರ್ನ ಬೀಡಿ ವೈತಿಲಕ ಆಪುಜಿ ಅಂಚ ಪಲ್ನೆಗೆ ದಾಲ ಪಲ್ನೆ ಪುಷ್ಪಕ್ಕ ಈರ್ನ ಹೋಯ್ತಿಲಕ ಏರ್ನ ಹೋಯ್ತಿಲಕ ಎಂಜಿನೇ ಪುಷ್ಪಕ್ಕನ ಸೆರಂಗ್ ವೈಪುನೆ ಬೀಡಿ ಬೀಡಿ ಹಾ ಬೀಡಿ ಬೀಡಿ ಬೊಕೊಂಜ್ ಡೈಲಾಗ್ ಉಂಡು ಬೊಕೊಂಜ್ ಡೈಲಾಗ್ ಉಂಡು ಅಲ ಬತ್ತೀನಿ ಅಲ ಕೆತ್ತೀನಿ ಕೆತ್ತೀನಿ ಇರ್ ಕಲ್ಲುಡೆ ಉಳ್ಳಾರ ಮಾರೆ ಅವು ಬೊಚ್ಚಿ ಅಲ ಬತ್ತೀನಿ ಬಣ್ಣಾನ್ ಅಲ ಬತ್ತೀನಿ ಅಲ ಬತ್ತೀನಿ ಅಲ ಬತ್ತೀನಿ ಬೊಕ್ಕ ಬೊಕ್ಕ ಅರೆ ಒಂಜಿ ಬಿರುದು ತಿಕ್ಕುತ್ತೀನಿ ಗೊತ್ತಾನೆ ಬಿರುದು ತಿಕ್ಕುತ್ತೀನಿ ದಾದ ಗೊತ್ತು ನಾವು ತುಳುನಾಡ ಮಾಣಿಕ್ಯ ಪಂದು ಬಿರುದು ತಿಕ್ಕುತ್ತೀನಿ ತುಳುನಾಡ ಮಾಣಿಕ್ಯ ಚಂದ್ ಮಾಣಿಕ್ಯ ಚಂದ್ ಗುಡ್ಕ ಮಾರೆ ಸಾವು ತುಳುನಾಡ ಮಾಣಿಕ್ಯ ಪಂದು ಬಿರುದು ತಿಕ್ಕುತ್ತೀನಿ ಅವೇನು ಪನೋಡು ಗೊತ್ತಾಂಡ ತುಳುನಾಡ ಮಾಣಿಕ್ಯ ಐದು ಬೊಕ್ಕ ಆ ಲಾಕ್ ಡೌನ್ ಕಾಸ್ ಮಂತಿನ ಕಲಾವಿದೆ ಪಂಡನ ಅರವಿಂದ್ ಬೋಳಾರ್ ಮಾತ್ರ ಎಂಕ್ ಒಂಜಿ ನರಮನಿ ನಾಯ ಪೈಸೆ ಕೊಡ್ತಿದ್ದೆ ಆ ಟೈಮುಡು ಏರ್ ಪನ್ನಕ್ಲೇರು నేను ఏరియాలో దీని సావు నేను అంచ అత్తన్న లాక్ డౌన్ ಒಂಜಿ ಪ್ರೋಗ್ರಾಮ್ ಬರೋದು ಇತ್ತು private challenge private challenge ಆಯ್ತೊಟ್ಟಿಗೆ ಇತ್ತಿನಾರು ಯಾರು ಗೊತ್ತುಂಡೆ Walter Walter Kane ನಾಗ ಫಾನೋಡಿ ಗೊತ್ತಾಣತೆ ಒಂಚೂರ ತಬ್ಬಿ ಬೇರೆ ಬಲ್ಲಿ ಬಕ ಬಕ ಓ ಪಿಕ್ಚರ್ ಪೂರ ಆಕ್ಟ್ ಮಲ್ದಾರ ಕೇನ್ ನನ್ನ ಪನೋಡು ಓ ಪಿಕ್ಚರ್ ಪನ್ನದನ ಅಮ್ಮೇರ್ ಪೊಲೀಸ್ ಏರ್ನೆ ಏರ್ ಅಮ್ಮೇರ್ ಪೊಲೀಸ್ ಎನ್ನ ಅಮ್ಮೇರ್ ತೋಟದ ಬೆಲೆ ಓಪುನಿ ಎಂಚಿನ they ಅಮ್ಮೇರ್ police picture ಮಾರ್ರೆ ಅಪ್ಪೆ ಟೀಚರಾ ಏರ್ನಪ್ಪ ಟೀಚರ್ ಏರ್ನೆ ಎನ್ನಪ್ಪ ಬೀಡಿ ಒಟ್ನ ಇಲ್ಲಾಡು ಅಪ್ಪೆ ಟೀಚರ್ ಲಂಜಿ ಪಿಕ್ಚರ್ ಡಾರ ಆಕ್ಟ್ ಮಲ್ದೇರ್ ಬಕ ಚಂಡಿ ಕೋರಿ ಪುಂಡಿಗೋರಿ ಪುಂಡಿಕೋರಿ ಎಲ್ಲ ಅಂಜೀರು ಫೋನಾಗ ಅವ್ ಮಾಸ್ನ ಪಿಕ್ಚರ್ ಅತ್ತ ಮರ ಐಟ್ಲ ಆಕ್ಟ್ ಮಲ್ದಿರ. ಹಾ ಹಾ ಸರಿ. ಅವೇನು ಸರಿ ಪೂರ ಇರ್ಪಾನೋಡು. ಹಾ. ಒಂಚೂರ ತಪ್ಪೆರ ಬಲ್ಲಿ ಗೊತ್ತಾನತ ಇತ್ತ ಈ ರೆಡಿ ಆದ ಬಲ್ಲಿ ಆರ್ ಬರ್ಪುನ ಪೊರ್ತಾನ. ರಿಕ್ಷಾ ಬತ್ತನ್ ಬಾ. ಅಲ್ ಬತ್ತಲ, ಏ ಅಲ್ ಬತ್ತಲಿಯಾ. ಮುಂಡಸ್ ಕಟ್ಲೆ ಗೊತ್ತ ಗುರ್ತದಕ್ಕೆ ಮುಂಡಸ್ ಕಟ್ಲೆ ಮುಂಡಸ್ ಕಟ್ಲೆ. ಅರೆ ಡಾರ್ಲಿಂಗ್. ಓಟೆ ತಿಕ್ಕನ್ ಬಂದು ಒಟ್ಟಿನೇನಾ? ಒಂಜಿ ಚಾನ್ಸ್ ತಿಕ್ಕನು. ಬೊಡತಿ ಎನ್ನ ಮಾರ ಮಲ್ಲ ಹೋದ್ಯಾ. ಅರೆ ಭಯ್ಯ, ನಿಕ್ಲು ಪೂರ ಎಂಚ ಉಲ್ಲ? ಅದೇ ಓ ಬಯ್ಯ ಆಯ್ ಮಾತ್ರ ಯಾನ್ ಕಂಡನ್. ಯಾನ್ ಬಯ್ಯ ಅವು ಕಾಂಡೆ. ನಿಕ್ಲು ಪೂರ ಎಂಚ ಉಲ್ಲ? ತೊಂದರೆ ಉಂಡು ಅಲ್ತಾಡೆ ಉಂಡು ನನಗೆ ಗೊತ್ತಿದ್ದ ದಾತಾಪುಂಡು. ಯಬೋ ಮೂಲಿ ಎಂಚಿನ ಬಾರಿಶ್ ಯಾನಲ್ತ ಫ್ಲೈಟ್ ಬಂದಾಗ ಪೂರ ಚಂಡಿ ಚಂಡಿ. ಫ್ಲೈಟ್ ತೋರ್ನ I ಕೊಂಚ ತೋಪು ತೋಪು ದಿಯೋಡು ಅಪ್ಪ ಟಂಗ ಟಂಗ ಅಂದ್ ಬೋರ್ನವ. ಅರೆ ಅಂಚತ್ ಫ್ಲೈಟ್ ಇಡೆ ಬಂದಾಗ ಪೂರ ಚಂಡಿ ಚಂಡಿ. ನಿಜ. ಪೂರ ಚಂಡಿ ಪೂರ ಚಂಡಿ. ಆ ಬೊಕ್ಕೆ ಇಂಕಲ ದುಬೈದ ಅಂಚ ಪೂರ ಇಜ್ಜಿ, ಅಲ್ಪ ಪೂರ ಗರ್ಮಿ ಗರ್ಮಿ. ದುಬೈಡ್ ಸೆಕೆಜಿ. They ಓ ಗರ್ಮಿಲ ಸೆಕೆಲ ಒಂಜೆ ಮಾರ. ಹಾ ಗರ್ಮಿಲ ಸೆಕೆಲ ಒಂಜಿ. ಒಂಜಿ. ಬೊಕ ಚಲಿಕದ ಅನ್ಪುನಿ. ಚಲಿಕ ಮಂದಿರ ಹೋದೆ. ಎಂಚಿನೆ? ಬೊಕ ಮೂಲ ನಮ್ಮ ಮಂದಿರ ಹೋದೆ ಪುನಃ ಅವು ಲಾಕ್ಲ ಮಂದಿರ ಹೋದೆ ಪೇರು. ಹಾ ಸರಿ ಸರಿ ಅವ ಅವು. ಬೊಕ ದುಬೈಡ್ ಬಣ್ಣ ದಲ ಕಂದು ಜನ. ಹಾ ಯಾನ್ ಬಣ್ಣ ಪತಂಬ ಇದನ್. ಅಂದ? ಹಾ. ಬಣ್ಣಗ ಪತಂದ್ ಬೈದೆನ್ ಎಂಕೊಲ್ ದಾದ ಕೈಕಂಜಿಲ್. ಅವು ಅಂಚನೆ ಮರ ಮುಲ್ತು ಪೋಣಗ ಸಮ ಒಪ್ಪಿರ ಅಡೆ ಪೋದು ಬಣ್ಣಗ ತುಳು ñಕ್ಕೆ ಮಂತ ವಾಡುವೆರ್. ನಿಕ್ಲಿಗೆ ಯಾನ್ ಬಣ್ಣಗ ಖರ್ಜೂರ್ ಪತಂಬ ಇದನ್. ಖರ್ಜೂರ್. ಆ. ಖರ್ಜೂರ್ ಕಂದಲ್ಲ. ಫ್ಲೈಟ್ ಬಿಟ್ಟ ಪತಂಬ ಇದನ್ ಅಲ್ಪೈನ್ ಪೂರ ಕುತ್ತ ತಿಂತನ್. ಮೊಗಲು ಖರ್ಜೂರನ್ನು ಕುತ್ತ ಕುಲೊಂದು ತಿಂತೇರಿ. ಅವು ಅಂಚತ್ತು. ಬೊಕ? ಕುತ್ತ ಬಂಡ ನಾಯಿ ನಾಯಿ ತಿಂತನನ್. ಆ ಬೊಕ್ಕ ಬಾದಾಮ್ ಪತಂಬರಿ ಇತ್ತನ್. ಆಡ ಮುಲ್ಪ ಈ ತೋಟಗ ಪೂರ ಕಂಗದ ತೋಟಗ ಸೀಕ್ ಬರ್ಪುಣತೆ ಅಂಚನೆ ಅವಲ ಸೀಕ್ ಬತ್ತದ ಬಾದಾಮ್ ಪೂರ ಹಾಳಾರ್ಪೋತನ್. ನಿಕುಲೊಂಜಿ ಮರಿಯಲ ಬಣ್ಣೆಟ ದಾಯ ಕಾಪುನು ಐಕು ತುಂಬಿ ಒಂಜಿ ಮರ್ದ ಬಿಟ್ರೆ ಬಲ್ಲಿತ್ರ. ಅಣ್ಣ ಅವು ಮರ್ದು ಬಿಡ್ಪುನಿ ಇಂಡಿಯಾ ಅವು ಓಮನ್. ಅವ್ರು ಹುಡುಗರ ಅವಳು ಬಿಡ್ಪುಜೇರು. ಅಂದ? ಅಂಚತ್ತು ಬಾದಾಮ್ದ ತೋಟ ಪಡಿಲ್ ಬುಡ್ದುನ್. ಎಂಜ? ಬಾದಾಮ್ದ ತೋಟ ಪಡಿಲ್ ಬುಡ್ದುನ್. ನವೀನ್ ಅಣ್ಣೆ ಅಡೆದೇ ಬೈನ್ ಮಾರೆ. ಅಂಚತ್ತು ಮಾರೆ ಓ. ಹಾ. ಪಡಿಲ್ ಬೂರ್ದುನ್ ಬಂಡ ಬುಲೆಜ್ಜಿನ್ ಬುಲೆಜ್ಜಿ ಅನ್ನಕ್ಕೆ ಪಡಿಲ್ ಬೂರ್ದುನ್ ಬನ್ಬುನ್. ಆಹಾ. ಖಾಲಿ ಗೆಲ್ಲು ಮಾತ್ರ ಬಾದಾಮ್ದ. ಬೊಕ್ಕ ಪಿಸ್ತಾ. ಪಿಸ್ತಾಗ ಕುಷ್ಟ ಬುಡು ದಾಯ ಬೊಕ್ಕಡೆ ಬಾದಾಮ್ಗೆ ಸೀಕು ವೈದನ್ಗೆ. ಬೊಕ್ಕ ದಾದ ಗೊತ್ತುಂಡೆ ಮುಲ್ಪ ಇಂಡಿಯಾದ ಲೆಕ್ಕ ದುಬೈಡ್ ಪೂರ ಸುಸೈಡ್ ಮಲ್ತೊಂಜೇರು. ಇಜ್ಜಿ ಮೂಲು ಸುಸೈಡ್ ಮಲ್ಪುಜೇರು ಮೂಲು ಸಂಕದ ಬರಿಕಿಂಚ ಪೋದು ಇಂಚ ಸೆಲ್ಫಿ ದೆಪ್ಪೇರು ಐಡ್ದಕ್ಕ ಪುಡ್ ತುನುಕುದಾಡು. ಅಲ್ಪಂಚ ಸುಸೈಡ್ ಪೂರ ಮಲ್ತೊಂಜೇರು. ಓಕೆ. ಮೂಲ್ ಗುವೆಲ್ ಪೂರ ಲಾಗ್ವೇರತೆ. ಅದಂತೆ. ಅವಳು ಗುವೆಲ್ ಪೂರ ಲಾಗಿಜೇರು. ಅವಳು ಗುವೆಲ್ಲಾಗುಜೇರ? ಆಹಾ. ಹೌದಾನೆ? ಅವಳು ಗುವೆಲ್ ಇಜ್ಜಿ. ಅವಳು ಗುವೆಲ್ ಆಗುಜೇರು ಅವಳು ಬಲ್ದೆ ತೊನ್. ಆ? ಹಾ ಅವಳು ಬಾದಾಮ್ದ ಮರ ಪಡಿಲ್ ಬೂರ್ದುನತ ಬಾದಾಮ್ ಆಯ್ಜಿನ ಎಂಜಿನಿಗೆ ಸಾವುಗೋ ಬಲ್ಲೆದೆ ತೊನ್. ಆ, ಆತ ಇತ್ತ ದುಬೈಡ್ ಪೂರ ಅಕ್ಲೆ ಪೂರ ಸೇಕ್ ಪನ್ಪೇರತ. ಹಾ. ಮುಲ್ಪದ ಅಕ್ಲೆಗ್ ಸೇಕರಿ. ಅಲ್ಪದ ಅಕ್ಲೆಗ್ ಸೇಕ್ ಮುಲ್ಪದ ಅಕ್ಲೆಗ್ ಸೇಕರಿ. ಸೇಕರಿ. ಅಂಚ. ಬೊಕ ಮುಲ್ಪದ ಪುಚ್ಚೆ. ಹಾ. ಅಡೆ ಬೋದನಗ ಅಲ್ ಪುಚ್ಚೆ. ಹೌದೇ? ಅವು ಅವಳು ಪೂರ ಅಲ್ ಅಲ್ ಪನ್ಪಿನತ. ಆ ಮುಲ್ಪದ ಪುಚ್ಚೆ ಪೋದು ಅವಳು ಅಲ್ ಅಲ್ ಪುಚ್ಚೆ. ಇತ್ತ ಈ ಕಟ್ಟ ಅಣ್ಣದನ ಅಡೆ ಪೋಣದಾಂಡ. ಅಲ್ಕಟ್. ಅಲ್ಕಟ್ಟು. ಡಾರ್ಲಿಂಗ್. ಆ? ದಾಯಿ ನನ್ನ ಲೇಟ್. ಜ್ವಾಪಾನ ರಾತ್ರಿಯಾತು ಜಾಗರಣೆ ಕಾತ್ರಿಯಾತು. ಓಟೆ ಮಾರೆ ರಡ್ಡರೆ ಗಂಟೆ ಆತೀನಿ ಮಾರೆ ಸಾವು. ಬತ್ತಿನಾತೆ ತಾಳು ಸುಮಾರು ವರ್ಷ ಆಣತ. ಆತಲ ಅರ್ಬುವ ಮಾರೆ. ಒಡೆದೆತ್ತ ಮಾರೆ. ಹಾ, ಹಾ. ಬರ್ಚಿ ಆಯುಲ್ಲೆ ಬರ್ಚಿ ಬಾಯ್ ಪಾಡ್ ಪಾಡ್. ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಅನ್ ಲೈವ್ ತೂಪೆ. ಎಂತ ಲೈವ್ ತುಪ್ಪು ಮಾರೆ. ಅಂಚತ್ತಿ ಈರೊಂಜಿ ಮರ್ಲು ಪಾತೇರ್ನು ಯಾನ್ ಮುರೈ ಫೋನ್ ಮಲ್ಪು ನಂಬೇರ್ ಪಂಡದ ಇತ್ತೇರು ಈ ದುಬೈದ ಬೇಗ ಬಲ ನಿಕ್ ಅಲ ಅರವಿಂದ್ ಬೋಲರ್ ನಿಕ್ ತೋಜ ತೋಜಿಪಾವೆಂದು ಇತ್ತೆ ಅರವಿಂದ್ ಬೋಲರ್ ಓಲುಲ್ಲೇರು. ಮಾ ಛ ಅರವಿಂದ್ ಬೋಲಾರ್ ಬರ್ಪೇರ್ ಮಾರ. ಏಪ ಬರ್ಪೇರ್? ಬರ್ಪೇರ್ ಉಂಟು ಇಡಲ್ಲ ಆಯ್ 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 ರೆಡಿ ಅದು ಉಪ್ಪೆದ. ರೆಡಿ ಅದು ಒಂಜಿ ನಿಮಿಷ ತೂಪೆ. ಇಂದು ಅರವಿಂದ್ ಬೋಲಾರ್ನ ಫ್ರೆಂಡ್. ಓ ಅರೆ ಈರಾರ್ನ ಫ್ರೆಂಡ್. ನಂದು ಫ್ರೆಂಡ್. ಅರೆನ್ ಬೇಗ ಬರ್ರೆ ಪನ್ಪು. ಇತ್ತೆ ಅರವಿಂದ್ ಬೋಳರ್ ಬರ್ಪೇರು. ಬರ್ಪೇರ್ ಬರ್ಪೇರ್. ಅರೆ ಇತ್ತೆ ಅರವಿಂದ್ ಬೋಲರ್ ಬರ್ಪೆ ಅರವಿಂದ್ ಬೋಲರ್ ಬರ್ಪೆ. ಅರವಿಂದ್ ಬೋಳರ್ ಬರ್ಪೇರ್ ಬತ್ತೆ ದೇಕ್ಲೆನ್ ಕೇರ್ಪೇರ್. ಮನಿಪೆರಲ್ಲಿ ಬರ್ಪೇರ್ ಬರ್ಪೇರ್ ಬರ್ಪೇರ್. ಆ ಜನ ನರ್ವಸ್ ಕಲಾವಿದೆ ಮಾರ್ರೆ. ಬರೋಣ. ಅಲೆ. 25 ಕಲ್ಲು ಬಾಕಿ ಉಂಡು. ಕಲ್ಲಿರ ತಿಗಲೆ ಫಾಟ್ಲಿ. ಬಲೆ ಬಲೆ ಬಲೆ. ನಿಂಚೂರು ಓವರ್ ಮಲ್ದಿ. ಅರೆ ಅರವಿಂದ್ ಬೋಲರ್. ಎಂತ ತರ್ಕದ ಬತ್ತೋಲ್ಯಾ? ಹತ್ತು ತಿಕ್ಕಿನ ಚಾನ್ಸ್. ಓಟಕ್ಕೆ ಬೊಟ್ಟತಿ ಎನ್ನ ಮಾರ. ಮಲ್ಲೆಜ್ಜಿ. ಆಳು ಬತ್ತದ 5 ನಿಮಿಷ ಆತು, ಯಾರದು ಪತ್ತಿ ನ್ಯಾಯ ಮಾರ. ಈರ್ಪಂಡಿಗೆ ಮಸ್ತ್ ಇಷ್ಟ ಯಾರು ಏತಲಿ ಇದು ತೂದಿಪ್ಪೆ. ಎಂಚಿನ? ಅನ್ಸುತ್ತು. Video comedy video comedy video. Comedy ಪೂರ ತೂಂದಿಪ್ಪೆ. ಒಂಜಿ ಒಂಜಿ ಸೆಲ್ಫಿ. ಒಂದು ದಾದ ಮಣ್ಣು ಮೂರಿ ಬರ್ಪುಂಡು. ಯಾನಿತ್ತ ಕಲ್ಗೆತ್ತದ ಬತ್ತಿನ. ಸಾವು ಮಾರೆ ಕರ್ಮ. ಅಂಚತ್ತು ಅಂಚತ್ತು. ಅವು ಪಂಡ ಎಂಜ ಒತ್ತುಂಡೆ ಅರೆಗೆ ಪಿಕ್ಚರ್ದ ಶೂಟಿಂಗ್ ಅರ್ನ ರೋಲ್ ಎಂಚ ಗೊತ್ತುಂಡೆ? ಕಲ್ಲು ಕೆತ್ತುನ ರೋಲ್. ಓ ಅಚ್ಚಾ ಅಚ್ಚಾ. ಪಿಕ್ಚರ್ದ ಪುದರ್ ಗೊತ್ತುಂಡೆ? ಹಾ. ಕಲ್ ಕೆತ್ತೆಲೆ, ಕಲ್ ಕೆತ್ತೆಲೆ. ವಾ ಸೂಪರ್. ಈರ್ಪಂಡೆ ಇಂಕ ಮಸ್ತ್ ಇಷ್ಟ ಇನ್ ಆಕ್ಟಿಂಗ್ ಪುರ ಯಾನ್ ತೂವೊಂದುಪ್ಪೆ. ಬೊಕ್ಕ ದಾದಾ ಗೊತ್ತುಂಡೆ, ಯಾನ್ ದುಬೈ ಟಿವಿ ತೂವೊಂದಿತ್ತೆ, ಈರ್ನ ಮಗಲ್ನ ಮದ್ಮೆ ಬಾರಿ ಪಾಶ್ ಮಲ್ತಾರದೆ. ಅವು ವಾ ಮಲ್ಲ ಹಾಲ್ ಒಂಜಿ ಮಲ್ದಾರ ಕುಡ್ಲದ ಹೂವು. ಅವು ಟೀಪಾಯ್ ಹಾಲ್. 20 20. 1.5 ಲಕ್ಷ ಖರ್ಚಾದ ನೈಟ್. 1.5 ಲಕ್ಷದ ಟೀಪೈ ಮೂಸಾರ ತಿಕ್ಕೊಂಡು ಟಿ ಎಂ ಪೈ. ಆ ಟಿ ಎಂ ಪೈ ಹಾಲ್. ಓ ಅಚ್ಚಾ, ಟಿ ಎಂ ಪೈ ಹಾಲ್ ಅತೆ. ಯಾನ್ ತೂತೆ ದುಬೈ ಪೂರ ತೂತೆ ಪ್ರೋಗ್ರಾಮ್. ಬೊಕ್ಕ ಈರ್ ಕುಡ್ಲಡೊಂಜಿ ಮಲ್ಲ ಪ್ರೊಫೆಷನಲ್ ಟೀಮ್ ವರ್ಕ್ ಮಲ್ತೊಂದುಲ್ಲರತೆ. ಅಂದ, ಅಂದ, ಅವು ಅಂದ. ಟೀಮ್ ದ ಪುದರ್ ದಾದ? ಅಲ್ಲಿ ಬಂತಿದ್ದೀರಿ ಮಕ್ಕಳು. ಲ್ಯಾಕ್ಮಿ ಲ್ಯಾಕ್ಮಿ. ಲ್ಯಾಕ್ಮಿ ಅಂತ ಪ್ಯಾರಲ್ ಲವ್ಲಿ. ಆ ಲಕ್ಕುಮಿ. ಓ ಅಚ್ಚಾ, ಲಕುಮಿ ಮಲ್ಲ ಟೀಮ್ ಅತೆ. ಅವೇನೊಂಜಿ ಆರ್ ಮುಂಡಗೊಂಜಿ ಬೊಟ್ಟು ದೀಪ ಇರ್ತುಲೆ ಆಯ್ತ ದಾನಿ ಅರ್ನ ಪುದರ್ ದಾದ ಉಂಡು? ಆ ಶ್ರೀಧರ ಶೆಟ್ಟಿ. ಶ್ರೀಧರ್ ಶ್ರೀಧರ್ ಶೆಟ್ಟಿ ಏರ್ನ ಪಪ್ಪಣ ಕಿಶೋರ್ ಶೆಟ್ಟಿ. ಆ ಕಿಶೋರ್ ಶೆಟ್ಟಿ. ಅಚ್ಚಾ ಅಚ್ಚಾ. ಬೊಕ್ಕ ಈ ರೈಟ್ ಮಸ್ತ್ ಡ್ರಾಮಾ ಪೂರ ಮಲ್ದಾರತೆ. ಅಂದ, ಅಂದ, ಅಂದ. ಎಡ್ಡೆ ಡ್ರಾಮಾ ಪೂರ ಮಲ್ದಾರ. ಅಂದ. ಒಂಜಿ ಎಡ್ಡೆ ಡ್ರಾಮಾದ ಪುದರ್ ಒಳ್ಳೆ ನೆನಪುಂಡು? ದುಮ್ಮರಿ ಕೊಣತೆಗೆ. ದುಮ್ಮರಿ ಕೊಂತಿನೇರು ಇರ್ನ ಅಮ್ಮೇರ್ ನಮ್ಮ. ತುಂಬೋರಿ ಪಂತೆಗೆ. ಆ ದುಮ್ಮರಿ ಪಂತೆಗೆ. ಆ ದುಂಬೂರಿ ಪಂತೆಗೆ. ಅಂದ, ಅಚ್ಚಾ ಅಂದ, ಅಚ್ಚಾ. ಅಂದ, ಅಂದ. ಬೊಕ್ಕ ಈರ್ ಫಸ್ಟ್ ಹೋಲ್ತು ಬೈದಿನಿ. ಯಾನ ಅಪ್ಪನ ಬಂಜಿರ್ದು ಬೈದಿನಿ. ಅಂದ ಅಂದ ಎಂಕುಲು ಮಾತ ಬೆರಿಟೆ ವೈದಿ. ಅಂಚತ್ತು ಯಾನ ಅಪ್ಪನ ಬಂಜಿರ್ದು ಬೈದಿನಿ, ಈಡೇಗ ರಿಕ್ಷಾಡ್ ಬೈದಿನಿ. ಅನ್ಸತ್ತಿ ಯಾನ್ ಕೇಂದಿ. ಹಾ. ಈರ್ ಫಸ್ಟ್ ವಾ ಟೀಮ್ ಮುಡ್ದು ಬೈದಿನಿ ಕೇಂದಿ. ಅವು ಇತ್ತ ಬರ್ತಿ ಪ್ರೋಗ್ರಾಮ್ ಮುಗ್ಯಾಡು ಎಂಕೊಂಜಿ 90 ಓಟಿಪ್ಪಡು. ಓಟೆ ಪಂಪು ಬಾಡಿ ಇಂಜಿನಾರ್ಪುಣೆ ನಮ್ಮ. ಓ ಟೀಮು. ಹಾ ಹಾ, ಕಾಪಿಗಾಡು ಮಾಸ್ಟರ್ ಬಲೆ ಚಾ ಪರ್ಕ. ಓ ಅಚ್ಚಾ. ಹಾ. ಬಲೆ ಚಾ ಪರ್ಕ ಅತೆ. ಹಾ, ಅಂದ, ಅಂದ. ಮಸ್ತ್ ಮಲ್ಲ ಟೀಮ್ ಅತೆ. ಅಂದ. ಎಡ್ಡೆ ಪುದರ್ ಉಂಡು. ಹಾ. ಅವೆಟೀರ ಮಸ್ತ್ ಡ್ರಾಮಾ ಪೂರ ಮಲ್ದಾರ್. ಅಂದ. ಯಾನ್ ಮಾತ ಡ್ರಾಮಾ ತೂತೆ ಅವೆಟ್ ಇರ್ ಒವ್ವಣ್ಲ ಒಂಜಿ ಮಲ್ದಿನ ಬೇತೆ ಬೇತೆ ಡ್ರಾಮಾದ ಪುದರ್ ಪೂರ. ಯಾನೋರಿ ಬರೋಲ್ಯಾ? ಹಾ, ಬರೋಲಿ. ಓಟೆ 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 ಬರೋಲಿ ಖಂಡನಿ ಯಾನು ಓಟೆ ಬರೋಲಿ. ಅನ್ಸತ್. ಬೊಕ? ಆ ನಾಟಕದ ಪುದರ್ ಬನ್ನಿ. ಅವು ಖಾಲಿ ಯಾನೋರಿ ಬರೋಲಿ ಸಬ್ ಟೈಟಲ್ ದೀತ್ಜೆರೆಗೆ ಮಾಸ್ಟರ್. ಬೊಕ ಬೇತೆ ಹೂವಣ್ಲ ಉಂಡೆ? ಗಾಬು. ಇನ್ನ ಸಾವು. ಬತ್ತವು ಬಾಬು. ಬಾಬು. ಓ ಅಚ್ಚ ಬಾಬು ಬಾರಿ ಪುದರ್ ಪೋಯಿನ ಡ್ರಾಮಾ ಅತೆ. ಅಂದ. ಬೇತೆ ಹೂವಂಡಲ? ಬೊಕ್ಕ ಎಂಕಂದೆ ಒಂಜಿ ನಾಟಕ ಬರೆದಿತ್ತೇರು. ಹಾ. ಜೆಪ್ಪುಂದು. ಅಪ್ಪು. ಹಾ ಅಪ್ಪು. ಅಚ್ಚ ಅಚ್ಚ ಅಪ್ಪು. ನನ್ನ ಬೇತೆ? ಬೊಕ್ಕೊಂಜಿ ನಾಟಕ ಬರೆದಿತ್ತೇರು, ಐಟು ರೋಲ್ ಇಜ್ಜಾನೆ ಎಂಕ್. ನಾಯ್ದ ಚೀಲ. ನಾಯ್ದ ಚೀಲ ಡಿರನ್ ಪಾಡ್ದು ಕೊಣಕು ನಾಯ್ದ. ಆಯ್ತ ಬೀಲ. ನಾಯ್ದ ಬೀಲ. ಓ ಅಂದ. ಆತನ ಕೂಡ ಬೇತೆ ದಾಲ ಉಂಡ? ಬೊಕ್ಕ ಈರ್ವಲ್ ಪೈಪುನಿ. ಯಾನ್ ದುಬೈ ದುಪ್ಪುನು. ಅಂದ ಅವ್ಳು ದಾದ ಬೊಕ್ಕ ಮಲ್ಪುನು. ದಾದ ಗೊತ್ತುಂಡೆ, ದುಬೈ ಯಾನ್ ಆ ಕೊರೋನಾದ ಪೊರ್ತುಡುಂಡತೆ ಎಂಕಲ್ ಮಾತ ಅವಳು ಕ್ವಾರಂಟೈನ್ ಕೂಲೊಂದು ಪಾತೆರೊಂದು ಇತ್ತ. ಹಾ. ದುಬೈಡ್ ಊರುಡು ಕಲಾವಿದರು ಪೂರ ಮಸ್ತ್ ಬಂಗ ಅವು ಇತ್ತೆಂದು. ಅಂಚ ಈರ್ಲ ಒಂಜಿ ಕಲಾವಿದೆ ಅತೆ ಇರೆಗ್ಲ ದಾಲ ಬಂಗ ಆತಂಡೆ ಅಪಗ. ಇಜ್ಜಿ ಎಂಕ್ ಬಂಗ ಆತಿಜಿ ಈರೆಗು ಅಲ್ಪ ದುಬೈಡ್ ದಾದ ಬೇಲೆ. ಅಯ್ಯೋ, ದುಬೈಡ್ ಯಾನ್ ಹೈಪರ್ ಮಾರ್ಕೆಟ್ ಉಪ್ಪುನು, ಅಕೌಂಟೆಂಟ್ ಆದುಪ್ಪುನು. ಅಂದ, ಅವುಲ್ಲ ಇರು ಕಟ್ಟು ತುಂಬಿನ? ಕಟ್ಟು ತುಂಬುನ ಅತ್ತಿ, ಅವು ಅಕೌಂಟೆಂಟ್ ಪಂಡ ಒಂದು ಬಿಲ್ ಪನ್ಪುನಿ, ಬಿಲ್ ಪನ್ಪುನಿ. ಓ, ಎಂಕಲ್ನ ಮೇಸ್ತ್ರಿ ಅಂಚನೆ ಕಲ್ಲಿಗೆ ಎತ್ತನೆ ಗುಂಡತೆ ಸಂಬಳ ಮಲ್ತು ಲೆಕ್ಕ ಮಲ್ತು ಕೊರೊಂದಿಪ್ಪು. ಆರ್ ಕ್ವಾರಂಟೈನ್ ದಕೇನೊಂದು ಲಾಕ್ಡೌನ್ the. ಹಾ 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 ಹಾ, ಕೊರೋನಾ ಟೈಮ್ ಉಂಡತಿ. ಐನ ಕತೆ ಮೇನಿ ಕೇಂಡ ಅಬ ನೂರು ಹಾಕನ ಜಾಸ್ತಿ ನಾನು. ಐನ ಕತೆ ಮೇನಿ ಕೇಂಡ ಪಿಯ ಪಿಯ ರಡ್ಡು ಜೋಕ್ಲೇನು ಬತ್ತೊಂದು. ಪಿಯ ಪಿಯ ಜೋಕ್ಲಿಗೆ ಮತ್ತೆ ಮಲ್ತೀನಿ. ಅತ್ತವು ಏನು ಮೋಕೆಡು ಅಕ್ಲೇನು ಜೋಕ್ಲೇನು ಪಿಯ ಪಿಯ ಅಂದೆ ಪನ್ಪುನಿ. ಜೋಕ್ಲೇನು ಪಿ ಪಿ ಪನ್ಪುನ? ಪಿ ಪಿ ಅತ್ತ, ಪಿಯಂ ಪಿಯಾ ಅಂದ್. ಪಿಯ ಪಿಯ ಅಂದೆ ಪನ್ಪುನಿ. ಜೋಕ್ಲೇನು ಬತ್ತೊಂದು ಒಂಜಿ ಬುಡದಿನಲೆ ತಂದು ಕೈ ಕೊಂಜಿ ಜೋಲಿಗೆ ಪಾಡೊಂದು ಇಲ್ಲಡೆ ಇಲ್ಲಡೆ ಪೋವೊಂದು ಆನಂದರಿ ರಡ್ಡರಿ. ಓ, ರಡ್ಡಾರಿ ಅತ್ತವು, ಟೂ ಸ್ಟಾರ್. ಆ ಟೂ ಸ್ಟಾರ್ ಅರಿ, ಅಂಚನೆ ಸಂತೋಷನ್ನರಿ. ಸಂತೋಷರಿ. ಸಂತೋಷರಿ ಮಾತ ಎಂಕ್ಲೆಗ್ ಕೊರೊಂದಿತ್ತರು. ಅಣ್ಣ, ಲಾಕ್ಡೌನ್ ಕಾಸು ಮಂದಿ ಯಾರು ವರಿ ಮಾತ್ರ ಅರೆಗ್ ಶಾರದಾ ಮತ್ತೆ ಒಲಿದ್ದೀರಿ ಅಂಚ ಒಂದು ಮಾತ ಕಲಾವಿದರೆಗಳ ಒಲಿದ್ದೇರು ಅಂಚ ಪನೊಡ್ಚಿ ಗೊತ್ತಾಂಡತಿ. ಇದೊಂದು ಪ್ರೋಗ್ರಾಮ್ ಇತ್ತು ನತಿ ಎಕಡೆ ಪಂಡ. ಯಾ! ಎಂತಾದ್ರೆ ಆಕ್ಟಿಂಗ್ ಎಂತಾದ್ರೆ? ಅರೆ, ಈ ರೀತಿ ಆಕ್ಟಿಂಗ್ ಮಲ್ತಿನಾ? ಯಾನಿತ್ತೆ ಆಕ್ಟಿಂಗ್ ಮಾಡ್ತಾನೆ ಮುಲ್ಪ ನಿಕಲ್ಟ. ಬುಕ ಒಂದು ಕೂಲಿದಲ್ಪ ಕಪ್ಪು ಕಪ್ಪು. ಅವು ಮಜ್ಜಿ. ಗ್ಯಾಪ್. ಅವು ಗ್ಯಾಪ್. ಊ ಗ್ಯಾಪ್. ಅನ್ನ, ಅನ್ನ, ಅನ್ನ. ಅವು ಇರಗ ಮಸ್ತ್ ಶೋಕ್ ತೋಜುಂಡು. ಬೊಕ ದಾದ ಗೊತ್ತುಂಡೆ, ಕೊರೋನಾ ಟೈಮ್ದು ಈನೊಂಜಿ ಟಿವಿ ಒಂಜಿ ಪ್ರೋಗ್ರಾಮ್ ಬರೊಂದಿತ್ತುಂಡು. ಅನ್ನ, ಅನ್ನ, ಅನ್ನ. ಅವು ಪ್ರೋಗ್ರಾಮ್ ಪೂರ ಎಂಕುಲು ತೂವೊಂದಿತ್ತ, ಮಸ್ತ್ ಶೋಕ್ ಆಪುಂಡು. ಅವಿತ ಪುದರ್ದಾದೆ? ಅವು ರಾಯಲ್ ಚಾಲೆಂಜ್. ಮಾರೆ ಬಿಯರ ಮಾರೆ, royal challenge, private challenge. Private challenge. ಓ ಅಚ್ಚಾ, ಪ್ರೈವೇಟ್ ಚಾಲೆಂಜ್. ಅನ್ನ, ಅನ್ನ. ಆಯ್ತು, ಈ ರೊಟ್ಟಿಗೆ ಕುಡೋರಿ ಇರುತ್ತೆ. ಆಯ್ತಾ, ಓನರ್ ಆನ ಪುದರ್ದಾದೆ? ಆರ್ನ ಪುದಾರ್ ಹಿಟ್ಲರ್. ಹಿಟ್ಲರ್ ಏರಿಯರ್ ನಮ್ಮೇನ ಮಾರ, ವಾಲ್ಟರ್. ಆ ವಾಲ್ಟರ್. ಓ ವಾಲ್ಟರ್ ಅತೆ. ಅಲ್ಲ. ఒక ದಾದ ಗೊತ್ತದೆ, ಇರೆಗೊಂಜಿ ಮಲ್ಲ ಬಿರದು ಉಂಡು ಒಂದು ಕೇಂಡೆ ಅವೆತ ಪುದರ್ ದಾದ ಅಂದ್ ಎಂಕ್ ಅವು ಮರತ್ ಪೋತುಂಡು. ದಾದೆ ಪುದರ್ ಬಲ್ಲ ಐತ? ಚಾಲುಕ್ಯ. ಚಾಲುಕ್ಯ ಇಂಜಿನ ಸತ್ಯನಗರದ ಬಾರ ಮಾರ, ಮಾಣಿಕ್ಯ. ಆ ತುಳುನಾಡ ಮಾಣಿಕ್ಯ. ಓ ಅಚ್ಚಾ, ತುಳುನಾಡ ಮಾನು ಮಾಣಿಕ್ಯ ಅತೆ. ಅಲ್ಲ, ಅಲ್ಲ. ఒక ದಾದ ಗೊತ್ತುಂಡೆ, ಈ ರೆಕಾರ್ಡ್ ಕೇಂಡರ್ ಇರ್ ದುಬೈ ದಾದ ಮಲ್ಪು ಅಲ್ಲ, ಅಲ್ಲ. ಯಾನ್ ದುಬೈಡ್ ಹೈಪರ್ ಮಾರ್ಕೆಟ್ ಅಕೌಂಟೆಂಟ್ ಆದಿತ್ತೆ. ಓ, ಅವುಲ್ಲ ಇರು ಕಟ್ಟುದು ಮುಂದುಲ್ಲರಾ? ಒಮ್ಮನ ಅತ್ತಿ, ಅವು ಬಿಲ್ಲಿಂಗ್ ಮನ್ಪುನ್ ಮಾರೆ. ಹಾ ಹಾ ಹಾ, ಬುಕ್ಕ ಈರೆಗ ಡ್ಯಾನ್ಸ್ ಮಾತ ಕೂತಿಜೆ? ಅಯ್ಯೋ, ಯಾನ್ ಈರ್ಲೆಕ್ಕನೆ ಒಂಜಿ ಎಲ್ಯ ಕಲಾವಿದೆ, ಡ್ಯಾನ್ಸ್ ಪೂರ ಮಲ್ಪೆ. ಬಾರ್ಲಕ್ ಬಾರ್ಲಕ್ ಡ್ಯಾನ್ಸ್ ಮನ್ಪೊಲ. ಅಂದ, ಒಂಜಿ ಡ್ಯಾನ್ಸ್ ಮಲ್ಪರೆ. ಓ ಡ್ಯಾನ್ಸ್ ಗೊತ್ತಾದೆ? ಜಲ್ಲಿ. ಜಲ್ಲಿ ಅತ್ತೊಂದು ಸಿಮೆಂಟ್. ಸಿಮೆಂಟ್ ಡ್ಯಾನ್ಸ್ ಹಾಪುಂಡು ಅಡಗೆ ಪತ್ತದ ಕುಲ್ಲಂದ. ಬಕ್ಕಂಚಿನ ಬೆಲ್ಲಿ ಡ್ಯಾನ್ಸ್ ಅತ್ತ ಮಾರೆ. ಆ ಬೆಲ್ಲಿ ಡ್ಯಾನ್ಸ್. ಅಚ್ಚಾ, ಬೆಲ್ಲಿ ಡ್ಯಾನ್ಸ್. ಅನ್ನ, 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 ಬುಕ್ಕ ಯಾನ್ ಡ್ಯಾನ್ಸರ್ ಮಾತ್ರ, ಸಿಂಗಿಂಗ್ ಲ ಮಲ್ಪೆ. ಬಾರ್ಲಕ್ ಪದ್ಯ ಅನ್ಕೊಳ್ಳದ. ಅಂದ. ಅಲ್ಲ, ಪದ್ಯಕ್ಕೆ ಹೆಂಗ್ ಚೆಪ್ಪುನಿ ಆತ್ಲಾಕ್ದ ಪದ್ಯ. ಅಂದ. ಹೋಗ. ಅವಾಗ ಶ್ರುತಿ ಬತ್ತು. टिप टिप बरसा पानी. ಶ್ರಾವ್ಯ. टिप टिप बरसा पानी, पानी ने आग लगाई. ಅನ್ನ ಉಂತಲೆ ಯಾವು ಎಂಕ್ಲೆಗೆ ಕೆಬಿ ಕೀಲಾತು. ಲಾಗ ಬ್ರೋ. ಎಂಗ ಲಾಯ್ಕ ಆಪುಂಡು ಸಾವು. ಅರೆ, ನಿಕ್ಲೇ ಕಿರಿಕಿರಿ ಆಪುಂಡು. ಅವಳು ದುಬೈ ಯಾನ್ ಮದ್ರಿಂಗಿದ ಪೂರ ಪನೊಂದಿತ್ತೆ, ಅವಳು ಮಾತ್ರ ಡಿಜಿಟಲ್ ಚೆಪ್ಪುನೆ. ಚೆಪ್ಪುನೇನಾ? ಮೂಲ ಮೂಲ ಬತ್ತಂದ ಮರ ಕಟ್ ಸೈಪೇರು ಆಯ್ತು ಬೇರೆ. ಅಂಚ ಬೊಕ ದಾದ ಗೊತ್ತುಂಡೆ, ಎಂಕ್ ಈರ್ ಪಂಡ ಮಸ್ತ್ ಇಷ್ಟ. ಅಂದ. ಆ ಯಾನುಂಡತೆ ದುಬೈರ್ದು ಬನ್ನಾಗ ಈರೆಗೊಂಜಿ ಗಿಫ್ಟ್ ಪಾತೊಂಬ ಇದೆ. ಆತೇನ, ಎಂಕಲ ಒಂಜಿ ಪಿಲಿನಲಿಕೆ ಗೊತ್ತುಂಡು. ಹಾ. ಮಲ್ಪಲೆ ಪಗ. ಅಣ್ಣ, ಪಿಲಿನಲಿಕೆಡ್ ಕೆತ್ತು ಜೆರಣ್ಣ ಸೈತ್ತು ಪೋಯರ ಕರ್ಮ. The ಯಾನುಂಡತೆ ಮೇರೆ ಒಂಜಿ ಗಿಫ್ಟ್ ಪತೊಂಬ ಇದೆ. ಅಂದ ಧರ್ಮಗು ಗಿಫ್ಟ್ ಮಾರ್. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದೆ ಬರೆದೆನು ಇದ ನಾನು. ಒಲವಿನ ಅದೇ ಮೇಡಮ್ ಎಂಕೊಂದು ಬೊರ್ಚಿ ಮೇಡಮ್. ಯಾನು ನಿಜವಾದ ಅರವಿಂದ್ ಬೋಲರ್ ಅತ್ತು. ಯಾನನ್ನು ಅರವಿಂದ್ ಬೋಲರ್ ಪಂಡಿದು ವೇಷ ಪಾಡ್ಪಾದ ಮುಕ್ಳು ಯಾನ್ ನಿಜವಾದ ಕಲ್ಲುಗೆತ್ತಿನ ರಾಗ. ಅವು ಪಂಡ ಇರ್ನ ಆಸೆ ನಿರಾಸೆ ಯಾರೆ ಬಲ್ಲಿ ಪಂಡದ ಇಂಕ್ಲು ಅರವಿಂದ್ ಬೋಡಲ್ಲಕ ಏಸ ಪಾಡ್ಪಾದ ಕಂತೀನಿ ನಾನು ಆಸೆ. ಆತೆ ಆತೆ. ಅರೆ ನಿಕುಲು ಇಂಕ ಮೋಸ ಮಲ್ತೀನಿ. ಅರವಿಂದ್ ಬೋಲರ್ ಬರೆ ಪನ್ನೆಕ್ ಕಲ್ಲು ಕೆತ್ತರಲ್ಲೇ ತೊಂದು ಬತ್ತೀನಿ. ಒಂದು ನಿಕಲ್ ಮಲ್ತಿನ ತಪ್ಪು, ಕಲಾವಿದರಿಗೆ ಅವಮಾನ ಮಲ್ತಿಲೆ ಕಾಂಡು. The ನಾನಮೀನ್ ಇಂಚ ಮಲ್ತಾನ ಜಾಗ್ರತೆ ತೂಲೆ. ಅವು ಇಂಜ ಗೊತ್ತರ ಈ ಪಂಡಾತ ಹಿಂಗ ಅರವಿಂದ್ ಬೋಲರ್ ತೂವಡು ಅಂಚ ಆರು ಬಿಸಿ ಉಪ್ಪೇರತ ಐಕೆ ನಿಕ್ ಬೇಜಾರಾಯರೆ ವಲ್ಲಿ ಒಂದು ಬೇರೆ ಲೆಪಡೆ ಅವ್ ಇಂಬೆ ಇಂಬೆ ಪಂಡದ ಲೆಪಡೆ ಆತಿ. ಅಂದ ಪಂಡ ಇರೇಗ ನಿರಾಸೆ ಯಾರೆ ಬಲ್ಲಿ ಪಂಡ ಅಂಚ ಮಲ್ತೀನಿ. ಏಪಲ ಕಲಾವಿದರಿನ ಪುದರ್ ಪಂಡದ ಏಪಲ ಅಕ್ಲೆಗ್ ಅವಮಾನ ಮನ ಪೆರೆ ಬಲ್ಲಿ ಪಂಡ ಇತ್ತೆ ಗೊತ್ತಾಂಡು. ಸಾರಿ ಮೇಡಮ್. They ನಾನಮೀನ್ ಇಂಚ ಮಲ್ಪೊಡು ತೂಲೆ. ಇಜ್ ಮಲ್ಪುಜಾನ್ ನಮ್ಮ ಇಂಚವಲ್ಲ ಎಂಜ ನಿಕ್ ನೆಕ್ಸ್ಟ್ ಈವೆಂಟ್ಗೆ ತೆಲಿಕೆದ ಬುಳ್ಳಿ ದೇವದಾಸ್ ಕಾಪಿಗಡು ಬುಡಿತನ ಎನ್ನಲ ಪಲ್ನ ಏರ್ಲಿರು ಯಾ ಉಲ್ಲೆ ಯಪ್ಪಲ ನಮ್ಮ ಹರಿಣಿ ಕಲಾವಿದರು ಬಿ ಸಿ ರೋಡ್ ಪುದರಂಜಿ ಪನಲ್ಲೆ ಎಡದೊಕ್ಕ ತೀರ್ಪುಗೇನ Suresh Sarapadi. Nemanna B. Nitin Hosangadi. Arun Chandra B C road. ಕರಿನ ಸುತ್ತುಡು ಜೂನಿಯರ್ ಗುರುಕಿರಣ್ ಬತ್ತಿತ್ತೇರು, ಇನ್ನು ಜೂನಿಯರ್ ಅರವಿಂದ ಬೋಳಾರ್ ಬೈದೇರು ಎಂಚಾಣದಕ್ಕೆನ್ಗ ಡಾಕ್ಟರ್ ಸುರುಮಲ್ಪೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್. ಅರುಣ್ ಸರ್. ಒಲ್ತುರದಲ್ಲಿ ಎತ್ತನ ಬೈದ ಮಾರೆ ಇನ್ನು ಬುಧರ್ದವಲ್ಲಿ എന്നോട് ನೇಮಣ್ಣ ಅಂದು. ನೇಮಣ್ಣ. ಉಪ್ಪಿನಂಗಡಿ ಕಾಂಚನ. ನೀನು ನಾಡ್ದು ಪತ್ತೊಂಬೈದಾರು ಮಾತ್ರ. ಅರುಣ್ ಅರುಣ್ ಎನ್ನ ಲೆಕ್ಕಡ್ ಅವಲೌಲು ಟ್ಯಾಮಿಂಗ್ ತತ್ತಂಡು ಗ್ಯಾಪ್ ಬರೋನಿತ್ತಂಡು ಡಯಲಾಗ್ದ ನಡುಟು ಗ್ಯಾಪ್ ಬರೋನಿತ್ತಂಡು. ಓವರ್ ಆಲ್ ಇತ್ತೆ ತೂಪಿನಾಂಡ ಕಾಮಿಡಿ ಬೊಡಿತಿನ ಆತಿತ್ತಂಡು ಕಾನ್ಸೆಪ್ಟ್ ಒಂಜಿ ಅರವಿಂದ್ ಬೋಳ್ಳ ಎಡ್ಡೆ ಆತಂಡು. ಅವಲು ಅಂತೆ ಒಮಾನ್ ದುಬೈ ತತ್ವನಿತ್ತಂಡು, ಹೊರ ಒಮಾನ್ ಬತ್ತನ ಹೊರ ದುಬೈ ಬತ್ತಂಡೆ. Overall time pass, overall time pass. ಮಾತ್ರ ಅರುಣ್ ಬೊಕ್ಕಲ್ ಎಡ್ಡೆ ಮನ್ಪುಲಿ ಫೈನಲ್ ಒಂದು. All the best. ಸೊಲ್ಮೆಲು ಕರಿನ ಸುತ್ತುಡು ಅರವಿಂದ್ ಬೋಳಾರ್ ಜಡ್ಜ್ ಆದಿತ್ತೇರು, ಇತ್ತೆ ವೇದಿಕೆ ಬೇದರು ಜೂನಿಯರ್ ಬೋಳಾರ್ ಪ್ರವೀಣನ ಇರಿಗೆಂಚಾಡ್. ನೇಮಣ್ಣ ಪನ್ಪೇರು ಜಗತ್ತಿಡು 7 ಜನ ಒಂಜಿ ಲೆಕ್ಕ ಒಪ್ಪುವಿರಿಗೆ ಇತ್ತೆ ಬೋಳಾರ್ನಕ ನೀವು ತೆಲಿಕೆ ಮಾತ್ರ ಬೋಳಾರ್ನ ಸೇಮ್ ಡಿಟ್ಟು ಮಂತೆ ಸಪುರಲ್ಲ ಹಿಡ್ದು ಹೈಟ್ಲ ಅದೇ ಆತೆ ಆದಪ್ಪು. ಇರ್ನ ಆ್ಯಕ್ಟಿಂಗ್ ಮಾತ್ರ ಸೂಪರ್ ಬೆಸ್ಟ್ ಆತಂಡು. ತರೆ ಲೈಕ್ ಬೋಡ್ತಿನ ಎಂಚ ಆರನೇ ಇಂಚ ತರೆ ಉಂಡು ಅಂಚೆನೆ ಇರ್ನ ಮಂಡೆಡು ಕುಜಲ್ಲ ಅಂಚೆನೆ ಉಂಡು ದಾಲ ಪ್ರಾಬ್ಲಮ್ ಇಚ್ಚಿ. ಮಾತೆರ್ನ ಓವರಾಲ್ ಆ್ಯಕ್ಟಿಂಗ್ ಎಡ್ಡೆ ಆತಂಡು. ಹಾಸ್ಯ ಎಲ್ಲ ಇತ್ತಂಡು, ಕಾಮಿಡಿ ಇತ್ತಂಡು. ನನ್ನ ಇಟಿತೆ ಆರು ಪನ್ನೆ ಮೇರು ಡಾಕ್ಟರ್ ಪನ್ಯಾಕ ಇಟಿತೆ ವೆರಿ ಗುಡ್ ಟೈಮ್ ಪಾಸ್ ದಾಲ ಪ್ರಾಬ್ಲಮ್ ಇತ್ತಿಜಿ. Thank you. ಸೊಲ್ಮೆಲು doctor R K Shettar. ಒರಿ ಒರಿ ಅರವಿಂದ್ ಬೋಳಾರ್ ಲಂಚನೆ ತೋಜನ ಒಂಜಿ ಮನುಷ್ಯ ತಿಕ್ಕಿ ಬೆಟ್ಟಿಗೆ ಅವೇನು ಪತ್ತೊಂದು ಐತ ಪ್ರಿಯರಾಡ್ದು ಒಂಜಿ ಸ್ಟೋರಿ ಕ್ರಿಯೇಟ್ ಮಲ್ದರತ ಭಾರಿ ಖುಷಿ ಆಂಡ್ ವೆರಿ ಗುಡ್. ಬೊಕ್ಕ ಇರೇನು ಪೂರಕ್ಲ ಪಂಡೇರು ಎನ್ನೆಲ್ಲ ಫೀಲಿಂಗ್ ಅವೆ ಆ್ಯಕ್ಟಿಂಗ್ ಭಾರಿ ಸೂಪರ್ ಬಾತಂಡು. ದಿಕ್ಕುಲು ಪಂಡಿನೇಡು ದಾತ್ರ ಎಂಕ್ಲೆ ಗೊತ್ತಾಂಡು ಡೂಪ್ಲಿಕೇಟ್ ಇಂದು ಈ ಜನ ಎಂಕ್ಲೆ ಒಂದಾರ ಇಂಚೆ ಎತ್ತಿನಾರು ಇಂಚೆ ಇಂಚ ಆದು ಪೋಯರು ಇಂದು ಎಂಕುಲು ಎನ್ನರ ಇತ್ತ ಬಂದು ಆತು ಶೋಕದ ಆ್ಯಕ್ಟಿಂಗ್ ಆತಂಡು. ಬೊಕ್ಕ ಸುರೇಶ್ನ ತುಳುನ್ ಕೇನ್ನಾಗ ಯಾನು ಬೊಂಬೈಡ್ ಉಲ್ಲೇರ ಆತ ಊರುಡುಲ್ಲೇರ ಅಂದೆ ಹೆಂಗೆ ಗೊತ್ತಾಯಿಜಿ. ಯಾನು ಬೊಂಬೈಡ್ ಐತಿಲ್ಲ ಕಾಂಡ ಆ ಬೊಂಬೈದ ಜೋಕುಲು ಪಾತಿರಲ್ಲ ಅಂಚಿನೇ ತುಳು ಇತ್ತಂಡು ಬಾರಿ ಲಾಯ್ಕ್ ಪಾತಿದ್ರು. ಬಾಕಿ ದಕ್ಲನ ಪೂರ ಆ್ಯಕ್ಟಿಂಗ್ ಬಾರಿ ಲಾಯ್ಕ್ ಆತಂಡು, ಕಾಮಿಡಿ ಎಲ್ಲ ಇತ್ತಂಡು. ಟೈಮ್ 25 ನಿಮಿಷ ಟೈಮ್ ಎಂಚ ಪೋಂಡುಂದೆ ಗೊತ್ತಾಯಿಜಿ. ಎಡ್ಡೆ concept, good acting, keep it up. Sarapadi ನಮ್ಮ ತುಳುತ್ತ ಒಂಜಿ ಪೊಣ್ಣು ಪಾತ್ರ ಮಲ್ಪನಂಚಿತ್ತಿನ ಒಂಜಿ ಎಡ್ಡೆ ಅದ್ಭುತ ಕಲಾವಿದ ಹುಡುಗರು. ಅಭಿನಂದನೆಲು ಇತ್ತ ಶಿಷ್ಯರನ ಬಗೆಟ್ಟು ಗುರುಕುಲ್ ದಾದ ಅನ್ಪೇರಿಕೆ ಅರುಣ ಮಾಸ್ಟರ್ ಎಡ್ಡೆ ಕಾನ್ಸೆಪ್ಟ್ ಲಾಗಿತ್ತು ನಿಕ್ಲನ ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಮಲ್ದೊಲಿ ಅರವಿಂದ್ ಬೋಳಾರ್ ಜೂನಿಯರ್ ಅರವಿಂದ್ ಬೋಳಾರ್ ಅರೇನು ಪತ್ತೊಂದು ಎಂಚಿನಾಲ ಮಲ್ದೊಲಿ ಬಟ್ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಆತೋಡು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಮಸ್ತ್ ರಿಪೀಟ್ ಆಂಡ್ ರಿಪೀಟ್ ಆಯರೆ ಬಲ್ಲಿ ಆಪಲ್ಲ ಎಡ್ಡೆ ಆತನು ಆ್ಯಂಡ್ ಐನು ಮಸ್ತ್ ಉದ್ದ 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 ಒಯ್ತು ಒಯ್ಪೆರ ಪೊಯ್ಲೆ ಕಾಣ ಇಂಕ್ ಒಂಚೂರು ಅವು ಅವಂತೆ ಡ್ರ್ಯಾಗ್ ಪೊಯ್ಲೆ ಕಾಣ ಆತ ಅವು ಡ್ರ್ಯಾಗ್ ಪೋರ ಕಾರಣ ಅವು ಆಜಿ ನಿಮಿಷ ಅವು 20 ನಿಮಿಷದ ಒಲ್ಲಾಡಿ ಚಟಪಟ ಮಲ್ದೊಂಡ ಐನು ಅರವಿಂದ್ ಬೊಳ್ಳಾರ್ ಲೆಕ್ಕ ಒಂಜಿ ಜನ ತೋಚ್ಪಾದ ಒಂಜಿ ಬೊಡೆದಿನ ಸಮಾಧಾನ ಮಲ್ಪನ ಅವ್ಲು ಇತ್ತಿಂದಾಂಡ ಇಟ್ಟು ಮಸ್ತ್ ಚಾನ್ಸ್ ಇತ್ತು ಎಡ್ಡೆ ಕಾನ್ಸೆಪ್ಟ್ ಹಾಕೊಂಡು ಬಟ್ ದಾದನ ಒಂದು ತಿಕ್ಕಟ್ಟು ದಾದನ ಒಂಚೂರು ಲ್ಯಾಗ್ ಆಗಿಲ್ಲ ಕಾಂಡು ಬಟ್ ನಿಕ್ ನಾ ಕ್ರಿಯೇಟಿವಿಟಿ ನಿಂಡ ಎಡ್ಡೆಣ್ಣು ಯಾನ್ ಯಾಪಲ ಮನ್ಪೆ ಕ್ರಿಯೇಟಿವಿಟಿ ಎಡ್ಡೆಣ್ಣು ನಿಂಡ ಅವು ಐನು ಎಂಚ ಐನು ಎಂಚ ಮೊಡೆಪ್ಪಿನಿಂದ ಒಂಚೂರು ಅಲ್ಪ ತಪ್ಪು ನೀ ಒಂಚೂರು ಈಗ ದಂಟು ನೋವು ಅವು ದಂಟೆರವಲ್ಲಿ ಇವಣ್ಣ ಈತ ಎಕ್ಸ್ಪೀರಿಯನ್ಸ್ ಅನ್ನಿಕ್ ಈತ ಎಡ್ಡೆ ಒಂಜಿ ಆರ್ಟಿಸ್ಟ್ ಆದ ಬುಳೆಯೊಂದುಲ್ಲ ಬೊಕ್ಕ ನಿನ್ನ ಟೈಮಿಂಗ್ ಎಡ್ಡೆಣ್ಣು ನಿನ್ನ ಫಸ್ಟ್ ಕ್ಲಾಸ್ ಟೈಮಿಂಗ್ ಎರಡಗಲ್ದಿ ಮಾಸ್ಟರ್ ಓ ಎರಡಗಲ್ದಿ ನೀನು ಹಾಂ ಕಲ್ತ ಜನ ನೆರ್ಪು ಜಾನ್ ನಿಕ್ ನೆರ್ತಾನೆ ಇಜ್ಜದ ನೆರ್ತಾರಪ್ಪ ನೆರಡ ದಿನ ದಿನ ಕಲಾವಿದರೇ ಇದ್ದೀರಿ ಇನ್ನು ಅಮ್ಮೆರೆಗೆ ನೆರ್ತಾರೆ ನೆರ್ನೆಟ್ ನೆರ್ನೆಟ್ ಕಲಾವಿದ ನಿಜ ಸಾಧ್ಯ ನಿಜ ಆತೆ ಆತೆ ಮಾಸ್ಟರ್ ಆಶೀರ್ವಾದ 100% ಅವು ದಯ ಬನ್ನಾಗ ಆ ಪರ್ಫೆಕ್ಷನ್ ಆ ಡೆಲಿವರಿ ಅವು ಕರೆಕ್ಟ್ ಬತ್ತಿచిందంಡ ಆ ಬಕ್ಕಲ ನಿಕ್ಲ ಅಂಚಿನ ಇಪ್ಪರು ಅವು ಇತ್ತ ಏತು ಶೋ ಕಟ್ ಮಲ್ತು ಪಾತೆರ್ವಾಯಿ ಆ ಬಕ್ಕ ಮೂಂಚಂತಲ್ಲ ಆ್ಯಕ್ಟಿಂಗ್ ಫಸ್ಟ್ ಕ್ಲಾಸ್ ಆತನ ಲೇಡಿ ತಲಪಾಡಿ ಇರ್ನ ಫ್ಲೋ ಎಡ್ಡೆ ಎತ್ತನು ಪಾತೆರ್ನ ಎಡ್ಡೆ ಎತ್ತನು ಬಟ್ ಅರವಿಂದ್ ಬಳ್ಳಾರಿ ಒಂಚೂರು ನರ್ವಸ್ ಆಯಾರ ಅಂದತೆ ನಟ್ಟು ನಟ್ಟು ಒಂಚೂರು ಬಟ್ ಇರ್ನ ಶೇಪ್ ಅಂದು ಇರೇನು ಎಂಕಲ್ನ ಅಕ್ಲ ಮೀಟ್ ಆತೇರ ಬಿನಿ ಇರ್ನ ಇರ್ನ ಇರೇನು ಮೀಟ್ ಆತೇರ ಬಿನಿ ಇರೇಗ ಫೋನ್ ಮಲ್ದೇರ ಸಿನಿಮಾ ಅಂದಲ್ಲ ಫೋನ್ ಮಲ್ದೇರ ಮಲ್ದಿತ್ತೇರು ಮಲ್ದೇರ ಅದೇ ಹಾಂ ನಾವು ಡೇಟ್ ಕೊರ್ವೇರಿ ಇರೇಗ ಯಾಪಂಡ ಇಂಕ್ಲೆಗ್ ಒಂಜಿ ಅರವಿಂದ್ ಇಂಚಿನ ಒಂಜಿ ಅರವಿಂದ್ ಬೋಳಾರ್ ಬೋಡಿತ್ತನು ಅತ್ತ ಅವು ಇತ್ತೆ ಸೆಲೆಕ್ಟ್ ಆಯ್ನತ್ತೀರು ಇರು ಆಲ್ರೆಡಿ ಸೆಲೆಕ್ಟ್ ಆತಾರೆ ಒಂಜಿ ರಡ್ಡು ದಿಂತ ಶೂಟಿಗೆ ಅರವಿಂದ್ ಬೋಳಾರ್ನ ಒಟ್ಟಿಗೆ ಇರ್ನ ಶೂಟ್ ಅವಿರಾಗ ಡೇಟ್ ಕೊರ್ವೇರು ಅವೇ ಒಂಚೂರು ಬಾಡಿ ಲ್ಯಾಂಗ್ವೇಜ್ ಪೂರ ಕರೆಕ್ಟ್ ಮಲ್ತನಂಡ ಇರ್ನ ಹೈಟ್ ಪೂರ ಕಾಮಿಡಿಗೆ ಪಂತಿನ ಹೈಟ್ ಅವು ಬೊಕ್ಕ ತೆಲಿಕೆ ಅವು ಇಂಚ ಗದ್ದ ತೆಲಿಪ್ರತ ವರ್ಣನೆ ಅರವಿಂದ್ ಬೋಳರ್ನನೆ ಆರ್ ಮಾಣಿಕ್ಯ ಅಂಡ ಇರು ತುರ್ಕ ವಜ್ರಾಭಿನಯ ಆಯರ ದಯಬಲ್ಲಿ ಅಂದಾತೆ ಟೋಟಲಿ ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಮಲ್ಜರ್ ಅಂದತ್ತೆ ಎಡ್ಡೆ ಮಲ್ದಾರ್ ಎಂಕ್ ಆಸೆ ಆಪಿನ ಮೂಲ ಬಂದ ಕೂಡ ಲಾಗ್ ಮಲ್ದಲ್ಲಿ ಎಡ್ಡೆ ಮಲ್ದಲ್ಲಿ ಆ ಕಾನ್ಸೆಪ್ಟ್ ಪತ್ತೊಂದು ಒಂದು ಸೀರಿಯಸ್ ಆದ ಕಾಮಿಡಿ ಮಲ್ದಲ್ಲಿ ಅರುಣ ಬೇಜಾರು ಜತ ಇಜ್ಜ ಬೇಜಾರು ಅವಡು ದೇವರೆಡ್ಡೆ ಗುಡ್ ಲಕ್ ಸಲ್ಮೇಲೆ ಆ ನಾಲ್ಕು ಜನ ತೀರ್ಪುಗಾರರಿಗಲ ಅಭಿನಮಲ್ತಿನ ಈ ಹರಿಣಿ ಕಲಾವಿದರಿಗಲ ಅಂಚನೆ ತೂಯಿನ ನಿಕಲೆಗಲ ನಮ್ಮ ತಾಂತ್ರಿಕ ವರ್ಗದ ಕಲೆಗೆ ಪ್ರಾಯೋಜಕರಿಗೆ ಪ್ರಾತರಿಗಲ ಒಂಜೆ ಪಾತ್ರಡು ಸೊಲ್ಮೇಲೆ ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಮಚ್ಚಾ.